కొంచెం గిఫ్ట్ పోయిద్దండి ಒಂದು ಹೊಲ್ತುಂದು ಪನ್ಪೇನು ಗಿಫ್ಟ್ ಆನ್ಲೈನ್ ಗಿಫ್ಟ್ ಒಯ್ದುಂಡು ಸಾರಿ ಬಾರ್ ಸೋಕುಂಡು ಎಂಕ ಮಸ್ತ್ ಮೂಕೆದೊಂಜನ್ನ ಬಾಲೆಕನ ಕಡಪುರ್ದುನು ಏರ್ದಾದಂದು ಪನ್ಪೆ ನಿಕ್ಕುಲಿ ತೆನ್ನಾರು ಮತ್ತೆ ಸಬ್ಸ್ಕ್ರೈಬರ್ ನಾಕ್ಲೆಲ್ಲ ಕೊಡ್ತಾರೆ ಮೇರೆ ಯೂಟ್ಯೂಬ್ ಬೈದನ ಯೂಟ್ಯೂಬ್ ಬರ್ದಾದ್ರೆ ಬೈದನ ದಾದಂದು అయిన ಪೂರ ಲಾಸ್ಟ್ ಮುಟ್ಟ ಪನ್ಪೇನು ಈ ವಿಡಿಯೋನು ಲಾಸ್ಟ್ ಮುಟ್ಟ ತೂಲೆ ನಿಕ್ಲಿಗೆ ಅಂತ ಪನ್ಪೆ ಎಂಚ ಬೈದಂದು ದಾದಂದು ಎಂಜಿನ ಬಂದಲ ಪನ್ಪೆ ಎಂಜಿನ ಗಿಫ್ಟ್ ಒಂದು ಪನ್ಪೆ ಲಾಸ್ಟ್ ಮುಟ್ಟ ಈ ವಿಡಿಯೋ ತೂಲೆ ಫ್ರೆಂಡ್ಸ್. ಹಾಯ್ ಫ್ರೆಂಡ್ಸ್ ಎಂಚಲ್ಲಾರು ಮಾತೆರ್ಲ ಖುಷಿ ಖುಷಿ ಇಟ್ಟುಲ್ಲಾರು ಎನ್ನುವೆ ಮಾತೆರೆಗಳ ದೀಪಾವಳಿ ಪರ್ಬದ ಮಾತೆರೆಗಳು ಶುಭಾಶಯ ಪನ್ನೊಂದುಲ್ಲ ನಮಕ್ ಪರ್ಬ ಬತ್ತದು ಪಿರ ಒಂಜಿ ವರ್ಷ ಎಂಚ ಆಂಡುಂದು ಪನರ ಹೊಂದಿಜ್ಜೆ ಬೊಕ್ಕ ಇಂಜಿನ ಬಂಡ ನಮಕ್ ದುಮ್ಮುದ ಪೂರ ಖುಷಿ ಇಜ್ಜಿ ದಾಯ ಬಂಡ ದುಂಬು ಪರ್ಬ ಬಂಡ ನಮಕ್ ಮಾತೆರೆಗಳು ಭಾರಿ ಒಂಜಿ ಖುಷಿ ತೋಯ್ಸದ ಅಂಡ ವರ್ಷ ಹೊಸ ತಂಗಿ ಬಾಡ್ರೆ ತಿಕ್ಕೊಂಡು ಅಂಚ ಅವೇ ಹಂಗಿನ ಕೂಡ ಒಂಜಿ ವರ್ಷ ಬನ್ನೆಟ ಪೊಲ್ಲುದು ಒಂದು ಅಡಿಮೇಲೆ ಮಲ್ತಲ ಪೊಲ್ಲು ಒಂದು ಇಜ್ಜಾಂಡು ಐನು ಸರಿ ಟಿಂಚೇನೆ ಪೊಲ್ಲುದು ಎರಡು ಆರಟಾಗ ಬೇಲೆಗೆ ಒಂದು 10 ತಿಕ್ಕಡು ಹಂಗಿನ ಪೊಲ್ಲುದು ಪಾಡೊಂದು ಪೋಂದಿತ್ತೆ ಅಂಚಿನ ನಮ್ಮ ಇಲ್ಲಿ ಪುನಾಗ ಅಂಚ ಇತ್ತೆ ಪೂರ ಅವು ಪೂರ ಪೋತುಂಡು ಇತ್ತೆ ಒಂಜಿ ಮದ್ಮೆಗೆ ಸೀರೆ ಎತ್ತುಂಡು ಕೂಡ ಒಂಜಿ ಮದ್ಮೆಗೆ ಅವು ಸೀರೆ ತುತ್ತು ಜನಮ್ಮ ಅಂಚಿನ ಪರಿಸ್ಥಿತಿ ಬೈದು ನಾವು ಒಂಜಿ ಮದ್ಮೆ ಅಂಕು ತುತ್ತುದಿತ್ತದ ಕೂಡ ಎಡ್ಡೆ ಪೂಜಿ ಬಂದೆ ಬೊಕ್ಕ ಈ ಚೂಡಿದಾರು ಪೂರ ಹೊರ ಒಂಜಿ ಒಡೆ ಅಂಡಲ ಪೋಯಂಡ ಪಾಡೊಂದು ಕುಡ ಪಾಡೊಂದು ಪೂಜೆರು ಅಂಚ ಪೂರ ಮಲ್ಪುವೆರು ಈಗ ಸಲದ ಒಂದು ಇತ್ತೆ ಪೂರ ಮಸ್ತ್ ಚೇಂಜಸ್ ಅಂಚ ಎಂಕೊಂಜಿ ಅಂಚೆನೆ ನಮಕಿತ್ತ ಆತ ಬಂಗ ಇಜ್ಜಿ ದಾಯ ಪಂಡಿತ್ತೆ ಅಡ್ಡೆ ಮಲ್ತುಂಡ ತಿನ್ಪುನಾಕಲು ಇಜ್ಜಿ ನಮಕ್ಕಿಲ್ಲಾಡು ಬೊಕ್ಕ ಕೋರಿ ಮೀನು ತಪ್ಪುನೇ ಇಜ್ಜಿ ನಮ್ಮನೆಲ್ಲಾಲ ಅಂಚೆ ಅದಕ್ಕೆ ನಾ ದುಮ್ಮು ನಮಕ್ ಭಾರಿ ಬಂಗ ಒಂಜಿ ಡ್ರೆಸ್ ಪಾಡ್ರೆ ಎಲ್ಲ ಪೂರ ಭಾರಿ ಬಂಗ ನೋಡಿತ್ತ ನಮ್ಮ ಅಂಚೆ ಇತ್ತೆ ಪೂರ ಅಂಚೆ ಪೂರ ಬಂಗ ಇಜ್ಜಿ ಇತ್ತೆ ದೇವರು ಬೋರ್ತನಾತ್ ಕೊಡ್ತೇರು ನಮಕ್ ಅಂಚ ದುಮ್ಮು ದೇವರೇ ಪನೊಂತ ದೇವರು ಇಜ್ಜಿರು ದೇವರು ದಾಲ ಕೊಡ್ಜೀರು ಅಂಚಂದು ಇತ್ತ ನಮಕ್ ಬೋರ್ತನಾತ್ ಬಂಡ ಆನೆ ದಿನ ದೆಪ್ಪುನ ಅಂಚಿನ ವಸ್ತುನು ದೇವರು ನಮಕ್ ಕೊಡ್ತೇರು ಬೊಕ್ಕ ಇನ್ನಿತ್ತ ದಿನ ಖುಷಿಟ್ಟು ಪೋಂಡಾಂಡುಂದೆ ನಮ್ಮ ಎನ್ನುನಾತೆ ಎಲ್ಲದ ದಿನ ಎಲ್ಲ ಇನ್ನಿತ್ತ ದಿನ ನೆಮ್ಮದಿಡು ಒಂಜಿ ಖುಷಿ ಇಟ್ಟು ಒಂಜಿ ಮಂಡಿಡು ಪೂರ ಮಲ್ಲ ಪುದೆ ತುಮ್ಮನಂದೆ ಇನ್ನಿತ್ತ ದಿನ ಖುಷಿ ಇಟ್ಟು ಪೋಂಡಾಂಡು ಎಲ್ಲದ ಅವು ಎಲ್ಲೇಗೆ ಅಂಚನ ನರಮನೆ ಎನ್ನು ಜೇರಿ ಎಲ್ಲ ಆಂಡಲ ನರಮನೆ ನಂಜಿ ಮಚ್ಚಾರ ಬಗ್ಗೆ ಪೂರ ದುವೇ ಸಾದು ಕಾದೊಂದಿಪ್ಪು ನಮ್ಮಡ ಒರಿಯ ಕೊರಿಯಾಡ ನಮ್ಮಡನ್ನ ಒರಿಯ ಕೊರಿಯಾಡ ನಿಜವಾದಲ ಪನ್ಪೇನು ನಂಜಿ ಮಚ್ಚರು ಪೂರ ಬುಡ್ಲೆ ಎಡ್ಡೆಡು ಉಪ್ಪುಲೆ ಎಡ್ಡೆ ನಮನ ಏಪ ಇಂಚಿನ ಆಪುನೊಂದು ಗೊತ್ತುಜಿ ನಮಕ್ ಎಡ್ಡೆಡೆ ದಿನ ಪೋಂಡೆ ಅವು ನಮನಂದು ನಮ್ಮ ಎನ್ನೋಡು ಬೊಕ್ಕೊರೆಡ ನಮ್ಮ ನಂಜಿ ಮಚ್ಚಾರ ಅವು ಒಂದು ಪೂರ ದಾಲ ಮಲ್ಪರ ಬಲ್ಲಿ ನಮ್ಮ ಇನ್ನಿತ್ತ ಪಂಡ ಎಲ್ಲ ಜೈದನಕ್ ಲಕ್ವನ ಅನ್ಪುನೊಂಜಿ ಪರಿಸ್ಥಿತಿ ಇತ್ತೆ ನಮ್ಮನ ದಯವಂಡ ದುಮ್ಮಂಚ ದುಂಬೊಂದು ಕಾಂಪಿಟೆನ್ಸ್ ಇಪ್ಪು ನಮ್ಮ ಇತೇ ವರ್ಷ ಬದುಕುವ ಬಂದು ಇತ್ತೆ ನಮ್ಮ ಏಪದ ದಾಪುನೊಂದು ಪಂಡ್ರೆ ಸಾಧ್ಯ ಇಜ್ಜಿ ಪಂಡ ಇತ್ತೆ ಅಂಚಿನ ಒಂಜಿ ಕಾಲ ಬೈದುಂಡು ಇನ್ನು ಪಾತೇರು ಜಿತ್ತಿನಾಕಲಿ ಮೊನದನ್ನು ಲಕ್ಕುನೆ ಜೇತೊಕೆ ಎಂಡೇನು ಒಂದು ಪಾತೇರ್ದು ವನಸ್ಮಾಲ್ದು ಜೈದೇರು ಲಕ್ಕಿ ಜೇರುಂದು ಒಂಜಿ ಕೊಯ್ಲದ ಅಲ್ಪ ಲಂಚೆನಿಗೆ ಒಂಜಿ ಪೊಂಜು ಪಾತೇರ್ದು ಪೂರ ಪಾಪ ವನಸ್ಮಾಲ್ತದು ಜೈದೇರು ಎಂಕಲ್ನ ನೆರೆ ಕರೆತಾನೆ ಪೊಂಜು ಒಂಜಿ ಕೊಯ್ಲಾಡು ದುಂಬು ಪಂಡ ಅರ್ನ ಮದ್ಮೆ ಆದ ಬೈದನ ಪೊಂಜು ಅರ್ನ ಪಾತೇರು ಜೈದೇರಿಗೆ ಮನದನ್ನಿ ಲಕ್ಕದನೆ ಹೆಜ್ಜಿಗೆ ಅಂಚ ಪೂರ ಪನ್ನಗ ನಮ್ಮ ನಂಜಿ ಮಚ್ಚಾರ ಊಲ ಮಲ್ಪುನ ಒಂಜಿ ಅಗತ್ಯನೇ ಹೆಜ್ಜಿಂದ ಆಪುಂಡು ಮಾತೆಡಲು ಎಡ್ಡೆಡು ಇಪ್ಪೋಡು ಮಾತೆಡಲು ಖುಷಿ ಇಟ್ಟು ಇಪ್ಪೋಡುಂದು ಆಪುಂಡು ನಂಜಿ ಮಚ್ಚಾರ ನಮಕ್ ಏರು ಮಲ್ಪುವೆರು ಅಕ್ಲು ಮಲ್ತೊಂದೆಪ್ಪಾಡು ನಮ್ಮ ಮಾತ್ರ ಎಡ್ಡೆಡು ಉಪ್ಪುಗಂದ ಆಪುಂಡು ನಮ್ಮ ಕತೆ ಅಂಚಾದ ನಿಕುಲು ನಾನೊಂಜಿ ದೀಪಾವಳಿ ಪರ್ಬ ಮುಟ್ಟಲ ಮಾತೆರ್ಲಂಚಿನ ಖುಷಿ ಇಟ್ಟು ಉಪ್ಪುಲೆಂದು
ನಮ್ಮ ಮಾತೆರ್ಲ ನಮ್ಮ ನಮ್ಮಿನ ದೇವರೆಡ ಮಾತೆಡ್ಡಲ್ಲ ನಮ್ಮ ಪ್ರಾರ್ಥನೆ ಮಲ್ತೊನ್ಗ ಬೊಕ್ಕ ಯಾನ್ ಎಂಕ್ ಇತ್ತೆ ಗಿಫ್ಟ್ ಬೈದನ ದಾದಂದು ಯಾನ್ ಪನ್ಪೆ ತೊಜ್ಪಾವೆ ಅನಿತ್ತೆ ಆನ್ಲೈನ್ ಬುಕ್ ಮಲ್ಪಲೆ ನಮಗೂ ಚಾಯ್ಸ್ ಮಲ್ತದುಲೆ ಅವು ಬರ್ಪುಂಡು ಸಾರಿ ಎಂಕ್ ಎನ್ನ ಮಗೆ ಈ ಸಾರಿ ಬರ್ಬೋಗು ಸಾರಿ ಗಿಫ್ಟ್ ಮಲ್ದೆ ಸಾರಿ ಆನ್ಲೈನ್ ಕಡಪುರ್ದೆ ಅನ್ನೊಂದುಲ್ಲೆ ಅಮ್ಮ ಆನ್ಲೈನ್ ನಾನು ಬುಕ್ ಮಲ್ತನ ಬತ್ತುಂಡು ದೆತ್ತೊನ್ಲೆಂದು ಬಾರಿಸಿ ಕ್ಯಾಪುಂಡು ತೂಲೆ ಸಾರಿ ಮಸ್ತ್ ಸೋಕುಂಡು ಆನ್ಲೋರ ಕಟೀಲು ಬೋದು ಒಂಜಿ ಸಾರಿ ಕನ ಇದೆ ಅವಳ ಪಚ್ಚೆ ಇಡ್ಡೆ ಅಂಡ್ ಅವು ಒಂಜಿ ಬೇತೆ ಪಚ್ಚೆ ಒಂದು ಒಂಜಿ ಬೇತೆ ಪಚ್ಚೆ ಒಂದು ಒಮ್ಮನ ಕಲ್ಲರ್ ಇಂಕೊಂಬು ತೂಲೆ ಅರು ತೂಲೆ ಶೋಕುಂಡು ಮಸ್ತ್ ಸಿಲ್ಕ್ ಸಾರಿ ನಮ್ಮ ಮಗಲೆಗೆಲ್ಲ ಮಸ್ತ್ ಇಷ್ಟ ಉಂಟು ಸೋಕುಂಡಮ್ಮ ಉಂಡದು ಮೆದಲೆಂದು ಬ್ಲೌಸ್ ಇಂಚುಂಡು ಬ್ಲೌಸ್ ಇಂಚುಂಡು ಇದು ನಮ್ಮ ಕೊಲ್ಪಾವತ್ತೆ ಅವು ಒಂದು ಮಕ್ಕಂದು ಬ್ಲೌಸು ಇಂಚುಂಡು ಇದಕ್ಕೊಂದು ಮೆದಲದಲ್ಲೇ ಸಕ್ಕತ್ತುಂಡು ವಾಶ್ರೋಕುಂಡು ಇನ್ನು ಮೇಯ್ತುಲೆ ಆಮಾಜಿ ಪಚ್ಚೆ ಕಲ್ಲರ್ ಎಂಕ್ ಈ ಪಚ್ಚೆ ಇಡೆಂಡು ಸಾರಿ ಇಜ್ಜಿ ಮಕ್ಕ ಈ ಪಚ್ಚೆ ಬಂಡೆಂಗೆ ಮಸ್ತ್ ಇಷ್ಟ ಅಲ್ಲ ಬರ್ಪುಂಡು ಸಿಲ್ಕ್ ಸಾರಿ ನನ್ನ ಮಗೆ ಎಂಕ್ ಪರ್ಬು ಕಡಪೂರ್ನಿ ನಂಗೆ ಮಸ್ತ್ ಇಷ್ಟ ಅಂಡೆ ಎಂಕ್ ಮಗೆ ಎಂಕ್ ಪರ್ಬೋಗು ಸೀರೆ ತೆತ್ತು ಕೊರಿಯೆ ಆತ್ ಸೋಕುಂಡು ಸೀರೆ ಆಂಡ ಐಕ್ ಕಮ್ಮಿ ಮಂಡ ಮಸ್ತ್ ಕಮ್ಮಿ ರೇಟ್ 700 ರೂಪಾಯಿಗೆ ಎಂಕ್ ಮಸ್ತ್ ಖುಷಿ ಆಂಡ್ ವಂಡ ಎನ್ನ ಮಗೆದ ಎತ್ಕೊರ್ನಿ ಅಂಚ ಅಪ್ಪಗಲವ್ರ ಎನ್ನ ಮೈತನ ನಾಲ್ಕು ನೊಟ್ಟಿ ಕಟೀಲಿಗೆ ಹೋತನ ಎಂಕ್ ಸೀರೆ ಪಾತೊಂದು ಬೈದೆ ಈ ಸಾರ್ಲ ಸೀರೆ ಕಂತೆ ಎಂಕ್ ಎನ್ನ ಬಾಲೆದ ಎತ್ತುಗೋರ್ನಿ ಅತ್ತೆ ಅಂಚ ಮಸ್ತ್ ಖುಷಿ ಆಂಡ್ ಎನ್ನ ಮಗೆ ಸೀರೆದ ಎತ್ತುಗೋರಿಗೆ ಪರ್ಬೋಗೊಂದು ಅಂಚನೆ ಆತ ಮಗೆದ ಎತ್ತುಗೋರ್ನಿ ಪರ್ಬೋಗೊಂದು ಮಸ್ತ್ ಖುಷಿ ಆಂಡ್ ಎಂಕ್ ಏಪ ಆನ್ಲೈನ್ ಬುಕ್ಕಿಂಗ್ ಮಲ್ದೆ ದಾದಂದು ಗೊತ್ತುಜ್ಜಿ ಎಂಕ್ ಬನ್ನಗನೆ ಗೊತ್ತಾಯಿನಿ ಬತ್ತು ಕಂತು ಕೊರಿ ಅನ್ ಪಂಡ ಕಾಸು ಕೊರ್ತೇನೆ ಅಂದ ಕಾಸು ಕಡಪುರ್ದೆ ಬಂಡೇರು ಮೊಬೈಲ್ ಕಡಪುರ್ದೆ ಅಂದ ಬೊಕ್ಕ ಎಂಚಿನ ಆಯ್ನ ಡ್ರೆಸ್ ಆದಿಪ್ಪುಂಡು ಎನ್ನಿ ಆನ್ಲೈನ್ ಒಂಜಿ ಬರ್ಪುಂಡು ದೆತ್ತೊನ್ಲೆಂದು ಈತೆ ಪಂಡೆ ಆಯ್ನ ಎಂಚಿನಲ್ಲ ಆದಿಪ್ಪುಂಡು ಲೆಕ್ಕ ಪಾಡ್ಯಾನ ತೂನಗ ಸೀರೆ ಯಾ ಪಂಡನ ಸೀರೆ ಅಂದ ಅಂದು ರೇಗ್ಯವು ಒನೊಂದುಲ್ಲೆ ಏರೇ ತಾನೆ ಖುಷಿ ಆಪುಜಿ ಅದೇ ದುಮ್ಮುಲೊಂಜಿ ಪಚ್ಚನೆ ಸೀರೆ ಮಾತ್ರ ಯಾನೊಂಜಿ ಯೂಟ್ಯೂಬ್ ಪಾರ್ದೆ ತೊತ್ತೊಂದುಲ ಪೋತೆ ಯಾನು
ಪಚ್ಚ ಸೀರೆಯನ್ನೇ ಕಟ್ಟಿಲಿಡ್ದು ಕನ ಇದ್ದ ನಾಯಿ ಮೈತನ ನಾಕಲ ಬುರ ಒಟ್ಟುಗಾದವರ ಎನ್ನ ಮೈತನ ಬೊಡೆದಿ ಬುರ ಒಟ್ಟುಗಾದವರ ಕಟ್ಟಿಲು ಪೋದಿತ್ತೇರು ಅಪ್ಪಾಗ ಅವ್ರು ಸೀರೆ ಉಂಡಮ್ಮ ಒಂದು 2-3 ಸೀರೆ ಕಡಪುರಿಯೇ ಹಾಗೆ ಆ ಮಣ್ಣ ನೆಟ್ಟು ಒಂಜಿ ಹೂವು ಅಂಡಲ್ಲ ಒಂಜಿ ಕನ್ನ ಅಂದ ಅವ್ಳು 1200 ರೂಪಾಯಿದ ಸೀರೆಗೆ ಅಂಚ ಪಂಡ ಅವು ದುಡ್ಡು ಈ ಬರಕ್ಕೆ ರಂಡಲ್ಲ ಕೊರ್ಪೆರತ್ತ ಅವು ಸೀರೆ ಅವು ಐಡ್ದು ಬೊಕ್ಕ ಐನ್ ಜೋರ್ದಿಲ್ಲ ಚೂರು ಟೀ ಸುಲೋ ಉಂಡವು ಐಡ್ದು ಬೊಕ್ಕ ಯಾನ್ ಪಂಡೆ ಐನ್ ಬಂದಿದೆ ಮಾಲ್ತು ಬುಡ್ನಿ ಐದು ಬೊಕ್ಕ ಯಾನ್ ಪಂಡೆ ಒಂದು ಪಚ್ಚೆನೆ ಕಂತಿನ ಆಯ್ತು 2-3 ಸೀರೆ ಗೋಲ್ಡನ್ ಕಲರ್ ಪೂರ ಇತ್ತುಂಡು ಪಚ್ಚೆನೆ ಕಂತಿಂದ ಎಂದು ಮಲ್ಲ ಹೆಜ್ಜಿಂದ ಮುಂದುವೆ ಕಂತೆ ಅಂದು ಬಂಡೆ ಅವು 1200 ಎತ್ತ ಸೀರೆ ಎಡ್ಡೆ ಉಂಡು ಶೋಕುಂಡವುಲ್ಲ ಅಂದು ಖಾಲಿ 700 ರೂಪಾಯಿದ ಸೀರೆ ಅಂಡ 700 ರೂಪಾಯಿದ ಸೀರೆಯನ್ನು ಗೊತ್ತಾಪು ಜಾನೊಲ್ಲ ಒಂಜಿ 2,000 ಸೀರೆ ತಲೆ ಹಾಕ್ಕೊಂಡು ನಿಕುಲ್ಲ ಐಟೆ ಆನ್ಲೈನ್ ಬುಕ್ ಮಲ್ಪುಲೆ ಬೇಗ ಬರ್ಪುಂಡು ಸೀರೆ ಎಲ್ಲ ಪಕ್ಕ ಬರ್ಪುಂಡು ಒಂಜಿ 4 ದಿನ ತೊಲೆ ನಮಕ್ ಬರ್ಪುಂಡು ಹೂಲ ಚೂಡಿ ಪೀಸ್ ಚೂಡಿದಾರ್ದು ಉಂಡು ಬೊಕ್ಕ ಅಂಜೋಕ್ನ ಡ್ರೆಸ್ ಒಂದು ಪೂರ ಬರ್ಪುಂಡು ಅಂಚ ಸೀರೆ ಖುಷಿ ಆಂಡಿಂಕ ಯಾ ಮಾತ್ರ ಪರ್ಬೋಗು ಚೂಡಿದಾರ್ದೇ ಇದ್ದೆ ಒಂದು ಈತ ಪಕ್ಕ ರಾಕೆ ಪೊಲ್ಲುದೆಲ್ಲ ಬ್ಲೌಸ್ ನಮಗೆ ಪೊಲ್ಲುದು ಕೊರ್ಪುಜಿ ಟೈಲರ್ ನಕ್ಲು ಮಸ್ತ್ ಬ್ಯುಸಿ ಉಳ್ಳೇರು ಅದಕ್ಕೋಸ್ಕರ ಏರ್ನ ಅಂಡಲ್ಲ ಎಂಗೇಜ್ಮೆಂಟ್ ಅಕ್ಕನ ಮಗಲ್ನ ಮೀಂದ ಅದನ್ನೆಲ್ಲ ಎಂಗೇಜ್ಮೆಂಟ್ ಮೀನು ಇತ್ತಂದ ಐಕ್ ತುತ್ತುನ ಒಂದು ಲೆಕ್ಕ ಬಾಡಿಯ ಕನ್ನಡ ನಗರನ ಗಿಚ್ಚ ತೂದೆನ್ನಿಯ ಯಾರನ್ನೆಲ್ಲ ಎಂಗೇಜ್ಮೆಂಟ್ ಮೀನು ಇತ್ತನ್ನ ತುತ್ತುನೊಂದು ಓಕೆ ಫ್ರೆಂಡ್ಸ್ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆದಿತ್ತಂದ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚೆನೆ ಕಮೆಂಟ್ ಮಲ್ಪಲೆ ಪ್ಲೀಸ್ ಸಪೋರ್ಟ್ ಮಲ್ಪಲೆ ಫ್ರೆಂಡ್ಸ್ ಸಬ್ಸ್ಕ್ರೈಬ್ ಕೂಡ ಮಲ್ಪಲೆ ಮಾತೆರೆಗಲನ್ನ ಕಮೆಂಟ್ ಮಲ್ದನಕ್ಲಿಗೆ ಮಾತೆರೆಗಲ ಟ್ಯಾಂಕ್ಸ್ ಬನ್ನೊಂದುಲ್ಲೆ ಮಸ್ತ್ ಜನ ಕಮೆಂಟ್ ಮಲ್ದಾರು ನಿಕ್ಲೆ ಮಾತೆರೆಲ್ಲ ಟ್ಯಾಂಕ್ಸ್ ಬನ್ನೊಂದುಲ್ಲೆ ಈ ವಿಡಿಯೋನು ಲಾಸ್ಟ್ ಮುಟ್ಟ ತೂಲೆ ದೀಪ್ ಮಾತಾರು ನಮಕ್ ಶಾಂತಿ ನೆಮ್ಮದಿ ಸೌಭಾಗ್ಯ ಕೊರ್ದು ಮಾತೆರೆಲ್ಲ ಕಾಪಾಡೋದು ಕೇನ್ವೆ ಬಾಯ್.